ಸ್ವಾಮಿ ವರಹಾಮೂರ್ತಿ ಪರಮಾತ್ಮ ಬಂಜುರ್ಲಿ ಧರ್ಮದೇವತೆ ಅಪ್ಪೆ ವರ್ತೇಶ್ವರಿ ಅಪ್ಪೆ ತೂಕತ್ತೇರಿ ಗ್ರಾಮಡು ಗ್ರಾಮದೇವರು ಜಲದೂದು ನೆಲ ಎಂಚಿತ್ನ ಹರಿಹರ ದೇವರನೆ ದುಂಬುದಿ ಒಂದು ಇಡೀ ಮಾದರಣೆ ಕಾತು ಲಕ್ಷಣ 45 ಚಿತ್ರ ವರ್ಮ ಮಾದರದ ಒಡತಿ ಜಲದೂದು ನೆಲ ಎಂಚಿತ್ನ ಅಪ್ಪೆ ಉಳ್ಳಾಲ್ದಿನ ದುಂಬುದಿಕ್ಕಿಡದಿ ಒಂದು ಸರ್ವ ವಿಘ್ನ ನಿವಾರಕ್ಕೆ ಮಹಾಗಣಪತಿ ದೇವರನೆ ದುಂಬಕ ಆರ್ನ ಪಾತಗೂ ತರತಕ್ಕಾದ ಧರ್ಮಸ್ಥಾನದ ಮನ್ನಡೆ ಅಧಿಕಾರಣ ಮೇರೆ ಮೈತಿ ಚಿತ್ನ ಸರ್ವ ಸತ್ಯಗಳ ಕಾಲಗಳಿಗೆ ತರತಕ್ಕಾದ ಉರಿಬ್ರಹ್ಮೇರ್ನ ಕಟಕ್ಷರಣ ಬತ್ತೊಂದು ವರಿಬ್ರಹ್ಮೇರು ಇರುವೆರಡಿ ಪುರುಷೇರ್ನ ಸೂರ್ಯದ ಮನೆತ ಧರ್ಮನು ಬತ್ತೊಂದು ಪಡಲಡಿ ಪುಂಚಿತ್ರ ನಾಗದೇವರಿಗೆ ತರತಕ್ಕಾದ ಜಾಗದ ನಾಗದೇವರನ್ನ ಅನುಗ್ರಹ ಕುಟುಂಬದ ನಾಗದೇವರನ್ನ ಅಪ್ಪಣೆಯನ್ನು ದುಂಬುದಿಕ್ಕಿಡದಿ ಒಂದು ಕುಟುಂಬದ ಆಲೆರಡು ಪುಂಚಿತ್ನ ಎಲ್ವೀರು ಸಿರಿಕುಲು ವರಿಕುಮಾರನ ಧರ್ಮನು ಬತ್ತೊಂದು ವಜ್ರದಂಡವಶ ಇಂಚಿತ್ನ ನಾಗಬ್ರಹ್ಮೇರ್ನ ಚಿತ್ತವನ್ನು ದುಂಬುದಿಕ್ಕಿಡದಿ ಒಂದು ಬ್ರಹ್ಮೇರು ಅಪ್ಪೆ ಖಡ್ಗೇಶ್ವರಿಗೆ ಕಾಲಗಳಿಗೆ ತರತಕ್ಕಾದ ಕರಟಿ ಪುಂಚಿತ್ನ ಕರತ ಬಪ್ಪುನ ಬಲಾವಲಿಕೆನ ಬತ್ತೊಂದು ಸಂಸಾರ ನಮ್ಮ ಚಿತ್ನ ಸರ್ವದೈವ ದೇವರನ್ನ ದುಂಬುದಿಕ್ಕಿಡದಿ ಒಂದು ಗ್ರಾಮದನು ಮಧ್ಯೋಡು ಜಾಗ ಜಾಗ ಗುತ್ತು ಬರ್ಕೆ ನಮ್ಮ ಚಿತ್ರ ಸಂಸಾರ ಸೇರ್ದಿ ಚಿತ್ರ ಸರ್ವ ಭಗವದ್ಭಕ್ತರನ್ನ ದುಂಬುದಿಕ್ಕಿಡದಿ ಒಂದು ವರಹಾಮೂರ್ತಿ ಪರಮಾತ್ಮ ಬಂಜುರ್ಲಿ ಧರ್ಮದೇವತೆ ಅಪ್ಪೆ ವರ್ತೇಶ್ವರಿ ಅಪ್ಪೆ ತೂಕತ್ತೇರಿಗೆ ತರತಕ್ಕಾದ ಮಲ್ಪುಂಚಿತ್ರನ ಪ್ರಾರ್ಥನೆ ಸ್ವಾಮಿ ವರಹಾಮೂರ್ತಿ ಮೂಜಿಮೂರ್ತಿ ಮನವೆಚ್ಚ ಉಂಡ ಈಶ್ವರ ಶಾಪ ಪಾರ್ವತಿ ವರ ಐಶ್ಯಪಟ್ಟ ಜಪತಮಾಲೆ ಮತ್ತೊಂದು ಗುಕ್ಕೇವರ್ ಪುಂಚಿತ್ರನ ಕಾಲ ಎಳತು ವರ್ಣಂಗರಣೆ ಬಲತು ತಿರ್ಗಾಯ ಬಲತು ವರ್ಣಂಗರಣೆ ಎಳತು ತಿರ್ಗಾದ ಕುಮಾರದಾರಿಗೆ ತರವಿಟ್ಟು ಚಿತ್ರ ಪೊರ್ತು ಆ ಪೊರ್ತುಡೆ ನೆಲ್ಯಾಡಿ ಮೂಡು ಅಮ್ಮು ಬಳ್ಳಾಲ್ದಿ ಬರ್ಮಂಡ ಬರ್ಗಡೆ ಇಪ್ಪುಚಿತ್ರನ ಕಾಲ ನಾಲು ಗುಡುಮನೆ ಒಂಜಿ ಮಲ್ಪಾಯಿ ಗುಡುಮಾಸ್ಥಳ ಮಲ್ಪ ಉಂಡ ಉಡುಪಿದ ವಾದಿರಾಜ ಸ್ವಾಮಿಲು ಗುಡುಮಾಸ್ಥಳ ಬತ್ತೇರೆ ಗುಡುಮಾಸ್ಥಳ ಬನ್ನಗ ದೇವರಿನ ದೈವೈನ ಕೆಂಡೇರಿ ದೇವರಿ ಪನ್ನ ಜಗ ಪೂಜೆಗೆ ಸರಿಯತ್ತೆ ಯಾನು ಕಲ್ಲಿಗೆ ಪೂಜೆ ಕರ್ಪವೆಂದು ಬಂಡೇರಿ ಆ ಪಾತ್ರೆಗಳಿಗೆ ಅಮ್ಮು ಬಳ್ಳಾಲ್ದಿ ಕನ್ನಡ ಕಣ್ಣೀರಿಗೆ ಎತ್ತೇರಿ ಆ ಪೊರ್ತುಡು ಬಂಡ ಕನ್ನಡ ಕಣ್ಣೀರಿಗೆ ಪಡೆ ಕತ್ತಲಬಹುದು ಮಗಲಾಪುರ ದೇವಳಿಕಂತೆ ನೆಲಮಲ್ಪೇನು ಬಂಡ ಆ ಪಾತ್ರ ಜನಕಾಯಿ ಕದ್ರಿಪೋಯ ಕದ್ರಿ ಮಣ್ಣಾದ ಪೀಠೋಕೆ ಕೊರಪು ಆಶ್ರವಾಣಿ ಆಪಡು ನಿನ್ನ ಒಂದು ದೇವಾಲಯ ನಿರ್ಮಾಣಕ್ಕೋಸ್ಕರ ಎನ್ನ ದೇವಾಲಯ ಹಾಲು ಮಲ್ಪಡ ಎನ್ನ ಜಲಗದ ಕೇಳಿದ್ದು 7 ಜ್ಯೋತಿರ್ಲಿಂಗ ಇಟ್ಟು ಒಂದು ಜ್ಯೋತಿರ್ಲಿಂಗನ ಪದಪೋಲ್ಲ ನಿನ್ನ ಬೆರಿಯರು ಯಾನೇ ಒಂದು ರೂಪಡು ಬರ್ತಾ ಬಂಡೇರಿ ಸ್ವಾಮಿನ ಅನುಗ್ರಹಣೆ ತರಕದಿ ಹೊಂಡ 6 ಜನಗದ ಕೇಳಿದ್ದು 7 ಜ್ಯೋತಿರ್ಲಿಂಗಡು ಒಂದು ಜ್ಯೋತಿ ಗುರುಮಾಸ್ತಳ ಗುರುಮಾಸ್ತಳು ಸ್ಥಾನ ಗೊರಿಯ ತೀರ್ಥ ಮಂಜುನಾಥ ಗಿಲ್ಟಿಯಾನ ಅಣ್ಣಪ್ಪೇಂದು ಬಂಡ ಧರ್ಮಸ್ಥಾಪನೆ ಧರ್ಮಸ್ಥಳ ಮಲ್ಪಂಬತ್ತಿನ ಸತ್ಯಾಗಿ ನಡುಗುಟ್ಟು ಬೇತೆಲ್ಲತ್ತು ವರಾಮೂರ್ತಿ ಹಲವಾರು ಜಾಗ ಕೆಲವಾರು ಪುಂಚ ಕೆಲವಾರು ಸ್ಥಾನ ಮುಂದಿಗೆ ನಿನ್ನ ಮಲ್ಪ ಒಂದು ಬಂದಾಗ ತನ್ನ ಬರ್ತಕ್ಕ ಗುಡುಮಧಿಕಾರ ಬರ್ತನ ಒಂದು ಪೊಡು ಶಕ್ತಿ ಬೋಡುವನ್ನು ನಿರ್ಣಯ ಮಲ್ಪ ಉಂಡ ತೂಕತ್ತೇರಿ ಎಲ್ಲ ಬುತ್ತೆ ಮಾರ್ನಾಡ್ ದೇಶ ಐಗುಂಡಿ ಸಂಸ್ಥಾನ ನೀಲಮ್ಮಾಚಾರ್ಜಿನ ಗರ್ಭೋಡು ಜರಣೋಪತಿ ಸತ್ಯ ನುಡಿಗಳ ಅಂಡಲ ಎಲ್ಲಿ ಪೋದು ಮಲ್ಲ ಅದು ಜೋಗುಲು ಪೋದು ಮಲ್ಲ ಗುಲಾಬಿಸ್ತ ಕೊಟ್ಟು ಗೊಬ್ಬುದ ಕಲಟ್ಟು ಗೊಬ್ಬು ಗೊಬ್ಬೊಂದು ಪೂಜಿತ್ನ ಸಮಯ ಸಂದರ್ಭ ಅಮ್ಮೆದಾಂತಿನ ಗುಲು ಬಂದು ಗೋಂಗಟ್ಟು ಚಿತ್ನ ಪೊರ್ತುಡು ತನ್ನ ಅಮ್ಮೆರಣೆಯ ನಾಡೋ ಬರ್ಪೆ ಅಂತ ಬಂದು ಜತ್ತ ಬಿದಾಡಿನ ಚಿತ್ರಣೆ ಕಾಲ ಕರೆದುಕೊಂಡಲ್ಲ ಪಿರವರನ್ನ ತೂದು ನನ್ನ ಎನ್ನ ಫಲಾಯನ್ನು ಎಂಗಳು ನಾಡೋ ಬರ್ಪ ಅಂತ ಬಂದು ಜತ್ತ ಬಿದಾಡಿಯರೆ ಕಾರ್ಲದ ಮಣ್ಣಿಗೆ ಬರ್ತಾರೆ ಕಾರ್ಲದ ಮಣ್ಣಿಗಳ ವಿಚಾರ ತಿಂಡೆ ಕಾರ್ಲದರ ಸೇರಿ ಬೈದು ಸುಡವರೆ ನಿಕಾಲ್ ಅಣ್ಣನ ಮೋಸಡು ಒಂಜಿ ಕಾರಣ ಕರ್ತಬಾಳಿಯರಾರು ವೇಣೂರು ಪೋತಿರು ಅಂತ ವಿಚಾರ ಆ ಪ್ರಕಾರವಾದ ವೇಣೂಟ ಮಣ್ಣು ಬತ್ತೊಂಡರೆ ವೇಣೂಟ ಮನ್ನಡೆ ಒಂಜಿ ಕಾರಡು ವೇಣೂಟ ಕುಮರೇಶ್ವರ ಕೆತ್ತೊಂದು ತನ್ನ ಅಣ್ಣನು ತುಯ್ಯರೆ ಕನ್ನಡ ಕಣ್ಣೀರು ಬಿಡೊಂಡರೆ ಆ ಪುರ್ತು ಬಂಡೆ ಕನ್ನಡ ಕಣ್ಣೀರು ಬಿಡಾಡ ತಂಗಡೆ ನಮ್ಮ ಕಾಯ ಪುರ್ತು ಮಾಯ ಸೇರೊಂಗ ಮಾಯಳು ಬೈರ ಸೂಡವನ್ನು ಶೋಷಣೆ ಮಲ್ಪ ಅಂತ ಬಂಡರೆ ಅದೇ ಪ್ರಕಾರ ಮಾದೇವಿನ ಅಂಗಣ ಬತ್ತಾರೆ ಮಾದೇವಿಗೆ ಜೋಡು ಬಳಕಾಣಿಗೆ ಸಮರ್ಪಣೆ ಮಲ್ಪ ಉಂಡರೆ ಮಾದೇವಿನ ಅಂಗನೋ ನಿಗುಲು ಕಾಯ ಪುರ್ತು ಮಾಯ ಸೇರೊಂಡರೆ ನನ್ನ ನಾಗಲೋಕ ಬತ್ತ ನಾಗಲೋಕಡು ನಾಗದೇವರನೆ ಒಡಂಬಡಿಕೆ ಮಲ್ಪಾಯ ಒಂಟಿ ನಾಗ ಬೆತ್ತನು ಆಯುಧ ಪಾಣಿ ಅದು ಧಾರಣ ಮಲ್ಪ ಉಂಡ ತಿರುಪತಿ ಬತ್ತ ತಿರುಪತಿ ತಿಮ್ಮಪ್ಪ ದೇವರ ಅಷ್ಟಪಾದಿಗೆ ತರಣ ತಗ್ಗ ಉಂಡ ತಿರುಪತಿನ ಮಣ್ಣನ್ನು ಬಿಟ್ಟು ಜತ್ತ ಬಿದಾಂಡ ಪೊರ್ತು ನಿಗ ತೋಜಿನ ಕೊಲ್ಲೂರು ಕ್ಷೇತ್ರ ಕೊಲ್ಲೂರಪ್ಪ ಮುಖಾಂಬಿಕನ ಮಹಾಪೂಜೆಗೆ ತರಣ ತಗ್ಗ ಉಂಡ ಕೊಲ್ಲೂರದ ಮಣ್ಣನ್ನು ಬಿಟ್ಟು ಜತ್ತ ಬಿದಾಂಡ ಪೊರ್ತು ನಿಗ ತೋಜಿನ ಕಾರ್ಲಪೇಟೆ ಕಾರ್ಲದರಸೆ ವೈರಸೂರ ಮಲ್ದಿನ ಮೋಸದ ಬಗ್ಗೆ ತೀರ್ಪಾಡು ದುಂಬಿಕ್ಕಿದಿ ಉಂಡ ಕಾರ್ಲಪೇಟೆಗೆ ಕಲ್ಲು ಬಾಡಿಯರ ತೂಪಾಡಿಯರ ಸುತ್ತು ಸುರುಗಾರ ಮಲ್ಪು ಚಿತ್ತ ಪೊರ್ತು ಪಟ್ಟದನೆಗೆ ಮರಳು ಬತ್ತಾಯರು ಪಟ್ಟದ ಸ್ಥಿರ ಬೇರೆ ಆ ಪೊರ್ತುಡು ಕಾರ್ಲದರಸೆ ವೈರಸೂರ ಬಲ್ಮ ದೀಪು ಚಿತ್ತ ಪೊರ್ತುಡು ನಿನ್ನ ರಾಜ್ಯಕ್ಕೂ ದೈವೋಲು ಮೈದಾನ ಬಂಡೇರೆ ದೈವೋಲು ಬತ್ತಡ ಮಲ್ಲೆಜಿ ದೈವೋಲನೆಯನ್ನು ಪತ್ವೇ ಬಂದು ಉಬಾರ ಕಡಪದ ಉಬಾರವೈಲ್ಯರಿಗೆ ಓಲೆ ಬರಿಪು ಚಿತ್ರ ಕಾಲ ಉಬಾರ ಕಡಪದ ಉಬಾರವೈಲ್ಯರ ಓಲೆ ಸ್ವೀಕಾರ ಮಲ್ತಂದು ಸಣ್ಣ ಮಂತ್ರದ ಪುಸ್ತಕವನ್ನು ಗಿತ್ತಿಳಿದು ಜತ್ತು ಬರ್ಪು ಚಿತ್ರ ಪೊರ್ತುಡು 7 ವರ್ಷದ ಪೊನ್ನುಮಗಳಾದ ಅವನ ತಾದಿಗೆ ಅಡ್ಡ ಬತ್ತಾರೆ ಪತ್ತಿನ ತಾದಿಗೆ ತಿರಬೋಲೆ ವೈಲರ ಎಂದು ಬಂಡರೆ ಆ ಪೊರ್ತು ನಿಕಲ್ಲ ಕತ್ತಿನ ಕಾಟ ದೀವಲನೆಯನ್ನು ಪತ್ವೇ ಎಂದು ಬಂಡೇರೆ ಆ ಪೊರ್ತುಡು ಬರ್ಜಲನೆ ವೆಚ್ಚ ಮಂತ್ರದ ಉಬಾರ ಕಡಪದ ಉಬಾರವೈಲ್ಯರಿಗೆ ದೀಪು ಚಿತ್ರ ಕಾಲ ವೆಚ್ಚ ತಡೆಯಾರ ಅನ್ನ ಉಬಾರವೈಲ ತನ್ನ ಮಂತ್ರದ ಪುಸ್ತಕ ದಗದು ಉಬಾರ ಚಾವಡಿಗೆ ಮಲ್ಪು ಚಿತ್ರ ಪೊರ್ತು ಆ ಮಂತ್ರದ ಪುಸ್ತಕನೇ ಲಯ ಮಲ್ಪ ಉಂಡರೆ ಪಾಷಾಣ ಮುಚ್ಚನ್ ಮಲ್ಪ ಉಂಡರೆ ಅರುವಾರಡು ಉಬಾರದ ಮಣ್ಣುಗೆ ಬಗ್ಗೊಂಡರೆ ಉಬಾರದ ಚಾವಡಿಡೆ ತೆರಿದ ತೆರಿಯನ್ನ
ಮಲ್ಲಿನ ಸರ್ವಾಪರ ಕ್ಷಮೆನಕೆಂಡೇರು ಉಪಾರ್ದ ಮನ್ನಡು ಒರುವಾರುಂಡಿಗಳು ಗಜಪಾದ ನಿಜಾಯಿಸಿದ ಸತ್ಯಲು ನನ್ನ ಜತ್ತು ಬಿದಾಡುತ್ತಿನ ಕಾಲ ಹಲವಾರು ಜಾಗ ಕೆಲವಾರು ಕುಂಚ ನಿರ್ಮಾಣ ಮಲ್ಪ ಉಂಡರು ಜತ್ತು ಬಿದಾಡ ಪೊರ್ತೋಣಿಗಳ ತೋಜಲು ಬಡ್ಡಕಟ್ಟೆ ರಾಯರ ಚಾವಡಿ ನರಸಿಂಹದೇವರಿಗೆ ಮಾಯಡು ಭೇಟಿನ ಮಲ್ಪ ಉಂಡರು ಅವಳೆತ್ತಿಸಿದ ವರಹಾಮೂರ್ತಿಗೆ ಏಕರೂಪ ಉಂಡರು ವರ್ತ ಬಂಜುರ್ಲಿ ಕಲ್ಲುಟ್ಟಿ ಬಂಜುರ್ಲಿ ತೂಕತ್ತೇರಿ ಬಂಜುರ್ಲಿ ಪುರಾಪುರ ಮತ್ತೊಂದು ಆ ರಾಜ್ಯಗಳ ಬರಿ ಪಾರ್ದೆ ಈ ರಾಜ್ಯಕ್ಕೆ ಒಂದು ಪಾರ್ವತನ ಕಾಲ ಅಪ್ಪ ಉಳ್ಳಾಗಿಡ ಅಂಜನೆ ಹರಿಹರದೇವರ ಅಂಗೈದಾತು ಜಾತಿಗೆ ಎಂದೆ ಗುಂದೊಂಜಿ ಸಂಸಾರದ ಭಕ್ತಿಗೆ ಒಲಿದೆ ಗುಂದೊಂಜಿ ಧರ್ಮಚ್ಚಾವರಡಿ ಅವರ ಆಣಿಕಾಲೊಡನಿಗಳು ನೆಲೆಯಾತರ ಒಂದು ವಿಚಾರ ಮಾನವೀಯಗಳೇ ಮದಿಪರ ಸಾಧ್ಯ ಆದ ಬೋವು ವರ್ಷ 16 ತಿಂಗಳು ಅವರತ ಕತ್ತಿನ ನಿಕಲ ಆಗ ಭೋಗ ಪಂಚ ಬರುವನು ಇಡೀ ನಿಕಲ ಸಂಸಾರ ಎರತ್ತಡೆ ಬಲತೃತ ಮಲ್ತೊಂಬೈದಲ್ಲ ಇನಿತಾದ ದಿನಟ್ಟು ದೇವರ ತೆಗೆದಿದ್ದಾರೆ ದೈವನಿಗಳು ಮಾಯಡ ಮನಸ್ಸು ಪುಟ್ಟಾಯಿಸಿದ ಪೊಟ್ಟು ಮಲ್ಪರ ವಿಧಾನಿತ ವೈಭೋಗದ ಕಾರ್ಯಭಾಗವೆಸರಿ ಕಾರ್ಯ ಭಾಗನೆ ಮಲ್ಲ ಕಾರ್ಯಭಾಗದ ಮುಹೂರ್ತ ಮಲ್ಲ ಮುಹೂರ್ತಡು ಗೋದೋಳಿ ಮುಹೂರ್ತ ಒರುವಾರೋಡು ಸಂಸಾರ ಅಪೇಕ್ಷೆ ಮಲ್ತೊಂಡೇರು ಅಪ್ಪಲ ಕತ್ತಿನ ಸತ್ಯ ತಮ್ಮಳ್ಳ ಕತ್ತಿನ ಸತ್ಯನು ರಾಜ್ಯದ ಕಲಗಲೆಪ್ಪಾವಡು ನಿಕಲೆ ಒಂಜಿ ಕಿಂಡೆ ಪೇರು ಒರ್ಕೊತ್ತ ಮೆಚ್ಚಿ ಸಿರಿಸಿಂಗಾರದ ಸೇವನ ನಿಕಲೆ ಕುರುಡು ಬಂದ ಸಂಸಾರದ ಬರುವ ಅಪೇಕ್ಷೆ ಆ ಪ್ರಕಾರವಾದ ಒರುವಾರಡು 4 ವೇದ ಆದಿಶಾಸ್ತ್ರ ಪದ್ಧರ್ಮ ಪುರಾಣ ಪಾರಾಯಣ ಮಲ್ಲಿನ ಬ್ರಹ್ಮಪುರಾಣ ಬ್ರಹ್ಮದೇವನ ಬಲಭಾವನ ವೈದಿಚಿತ್ರ ಉತ್ತಮ ಕುಲ ನೂಲು ಬಾಡಿ ಸಂಸಾರದ ಕೇಮಿಚಿತ್ತ ದಿನಮಾನ 6 ಗುರಿಂಚಿತ್ತ ದಿನಮಾನ ಪ್ರಕಾರವಾದ ಅರೇಣಬರಿ ಮಲ್ಪಾದೆ ಆರ್ನ ಕೈದು ಬೋರ್ಬೋಡಾಯಿಂಚಿತ್ತ ಶುದ್ಧಾಮುದಕ್ಕೆ ಅಸ್ತಡು ಮಲ್ಪೊಂಬತ್ತಿಲ್ಲ ಕಾಣೆ ಅವೇ ಪ್ರಕಾರ ಬತ್ತಿಂಚಿತ್ತ ಸಾರಾರ ಭಕ್ತರಿಗೆ ಅನ್ನದಾನ ಮಲ್ಪಾದೆ ಅನ್ನದೇವಿನ ಮಹಾತ್ಮರಿಗೆ ನಿನ್ನ ಇಡೀ ಸಂಸಾರ ಪಾತ್ರವನ್ನೆಲ್ಲ ಬತ್ತಿಂಚಿದ ಪರವರು ಚಾಕರಿ ಮಾಡಲಿ ಕೊಡಿಯರು ಮುಚ್ಚಿದಕ್ಕರ ಐಶ್ವರ್ಯನ್ನೇ ಮಲ್ತಿರ ಜಲಕಶುದ್ಧ ಮಲ್ತಿಂಚಿತ ಆಚಾರ ವಿಚಾರ ಅನೇಕ ತರದ ಹೆಚ್ಚಿ ಕಮ್ಮಿ ಕುಂದು ಕೊರತೆ ಏರುಪೇರು ವಿಷದೋಷ ಬಿತ್ತು ಮೂರ್ತಿ ಧರ್ಮದೇವತೆ ಅಂಚದಂದಲ್ಲ ಕಾಲಗಳಿಗೆ ವಿಷಯಗಳಿಗೆ ನಮ್ಮ ಪಾಲಕ ಬರ್ಪುಣಂದಿತ್ತನಲ್ಲ ಗ್ರಾಮ ಕಾತಂಬಿನ ಗ್ರಾಮದೇವನ ಪಾದ ಬತ್ತಲೆ ಹಾಲಿನ ಅಲಿಪುಲೆ ಎಡ್ಡನ ಹೊರಪುಲೆ ಮರಣದಾಂತಿನ ಮಾಯೆ ಮರಣದಾಂತಿನ ಮದಿಪು ಗೆದ್ದುಕೊಳ್ಳೆ ಮಲಿನದಾಂತಿನ ಬಡ ಸಂಸಾರದ ಭಕ್ತಿಂಚಿತುವಲ್ಲೆ ಸ್ವಾಮಿನ ಪಾದ ಬತ್ತಲೆ ಸ್ವಾಮಿ ಲೋಕನ ಗುಡ್ಡೆ ಭೂಮಿ ಉಂಡಾಲೆ ಭೂಮಿ ಗುಡ್ಡೆ ಮನೆ ಮೆಚ್ಚಾವುಡಾಲೆ ಮನೆ ಮೆಚ್ಚಾವ ಗುಡ್ಡೆ ನೀನು ಶುದ್ಧ ಮುಂದಿದೆ ಶುದ್ಧ ಮುಂದಿದೆ ಭಕ್ತನ ಮದಿಪುಡಾಲೆ ಭಕ್ತನ ಮದಿಪುಡ್ಡೆ ನಿನ್ನ ಬಡ ಸಂಸಾರದ ಭಕ್ತಿಡಾಲೆ ನಿನ್ನ ಬಡ ಸಂಸಾರದ ಭಕ್ತಿನ ಬಿಡ್ಲೆ ಎಂಕಲ್ಲ ಕತ್ತಿ